ನಮಸ್ತೆ ಬಯ್ಯಾರ್ದಿಂಚಿ ಬ್ಲಾಗ್ ಕಂಟಿನ್ಯೂ ಮಲ್ತೆ ತುಲೆ ನಮ್ಮೊಂಜಿ ಪ್ರಕೃತಿ ಎಂಚೋಂಡು ತುಲೆ ಎಂಕಂತೂ ಈ ಹವಾಮಾನ ಇಂಚೆ ಬರಪ್ಪುನ ತೂವನ ಬಾರಿ ಖುಷಿ ಆಪಿನಿ ತುಯಿನಕುಲು ಪನ್ಪರ್ ವಾವ್ ಎಂಚಿನ ನೇಚರ್ ಇಲ್ಲ ಕೈತಾಳ್ದು ಆಂಡ ಈ ಅಬ್ಬ ಯಾನು ಮೋಡ ಮುಗ್ಗಲ ಆತಂದು ಜೋಕ್ಲೆಲ್ಲ ತಂದು ಬರೆ ಪೋಪಿನ ಕಾಲಿ ಕೈಟ್ ಪೋಂದುಲ್ಲೆ ಬರ್ಸ ಬತ್ತನ ದಿಸಿಲ್ಲ ದೊರೆಂಡು ಚಂಡಿ ಪುಂಡಿ ಇದಾದನ್ನಾಗ 3 ಜನಕ್ಕೆ ರಡ್ಡೆ ಕೊಡೆ ಎನ್ನ ಕೊಡೆ ತುಂಡಾತನ ಬಸ್ ಹಾರ್ನ ಎನ್ನ ಕೊಡೆ ತುಂಡಾತನ ಇತ್ತೆ ಅವೇ ಕೊಟ್ಟಿಟ್ಟು ಅಡ್ಜಸ್ಟ್ ಮಾಡ್ಕೊಡು ಬುಗ್ಗೆ ಅವರೆ ಸಿಕ್ಕು ಉಪ್ಪು ಬೇಯನ್ನುಂಡು ಪುಗ್ಗೆ ಬರೋನು ದಿಕ್ಕೆಳ್ಳು ಅರ್ಲಂಡು ವರ್ಷ ಮೀನು ತೋರಿಂಡು ಈ ಮೋಡ ಮುಗಲ್ಡು ಕತೆ ಗೊತ್ತರ ಯಾನಿಲ್ಲ ಚಂಡಿ ಅನ್ನ ಜೋಕುಲ ಚಂಡಿ ಹಾರ್ನ್ ಈಸ್ ಇಯರ್ ಓಲು ತುಕ ಕಾಡ್ ತುಕ ಎಂಚಿನ ಬರಿದಿನ್ ಮರ್ ನೆತ್ತಿರ ಬಜ್ಜೆ ಜಾನ ದಾಯ್ಡು ಓ ಪಡ್ಸ ಪಡ್ಸ ಏ ಪೋಯ್ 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 ನಿಗಳು ಒಂಜೆ ಕೊಡಿಡು ಬಲ್ಲೆ ಅನ್ನೆಟ್ಟು ಬರ್ಪ ದಾ ಹತ್ತನು ಓಪನ್ ಆನ್ಪರ ಜನನಲ್ಲ ಶೀ ಬಾಕಿ ಯಾನು ಚಂಡೆ ಆಪಿನವೇ ಹಾಗೆ ಒಂಜಿ ಚೂರ್ಲು ಒಂದಿಜ್ಜಿತಲೆ ಹಾಂ ಅಮ್ಮ ಚಂಡಿಡು ಒಪ್ಪುರ ಒಪ್ಪುರದ ಹಾಲೆಚ್ಚಿ ಒರೆಂದು ಹೊರಿತಂದು ಚಂಡಿ ಬುಂಡಿ ಕತ್ತಲೆ ಮಾಡ್ದನು ಮಲ್ಲ ಕತ್ತಲೆ ಗಂಜಿ ಬೈಕೊಂಡು ಜೋರು ಗಾಳಿ ಬರೋದು ಧ್ರುವಿ ಸ್ಕೂಲ್ ಬರ್ತದ ತಿಂಡಿ ತಿನ್ಪಿನ ಪುರ ನೆಕ್ಸ್ಟ್ ಆಯ್ನ ಫಸ್ಟ್ ಇದಾದನ್ನಾಗ ಅಲ್ಪ ಗೊಬ್ಬುನ ಉಂಡವಿನ ಪುರ ಗೆಪ್ಪುನು ಗೊಬ್ಬುಡು ಬಂದು ಅಂಚ ಬಿದೇಡ್ ಬರ್ಸ ಅಂತ ಜೋರು ಬರೋದನ್ನು ಗಾಳಿ ಬರ್ಸ ಕಾಂಡೆ ಒರಿದಿನಂಚಿನ ಪದೆಂಗಿನ ತಿನ್ನೊಂದುಲ್ಲ ಯಾನ ಜೋಕ್ಲೆ ಬೊರ್ಚಿ ಬಂಡೇರು ಸಾನಿದೆ ಉನಸ್ ಮಲ್ತೊಂದುಲ್ಲಡು ಅದಗನೆ ಮೇರು ಬತ್ತಿ ಬೊಕ್ಕ ಎಂಕುಲು ಇತ್ತೆ ಉಡುಪಿ ಪೋರೆಗ ಪಿದಾಡಿಯ ಬಯ್ಯಾಡು ಅಂಚ ಪಿದಾಡ್ನಾಗ ತಡ ಅಂಡು 2 ಗಂಟೆ ಕರಿಂಡು ಮೀರು ಬತ್ತದು ಪಿದಾಡೊಂದು ಪೋನಾಗ ಅಂಚೂರು ಲೇಟ್ ಆಂಡು ಉಡುಪಿಗೆ ಎಂಕುಲು ದಾಯ ಪೋಂದುಲ್ಲ ಪನ್ನಗ ಎನ್ನ ಪಪ್ಪಾಯಿನಿ ಕರಿದು 1 ವರ್ಷ ಆಂಡು ಅಂಚ ಕರಿದು ತೀರ್ದು ಪುರ ಪನ್ಪಿರ ಅಂಚ
ದಯಪನ್ನ ಬೊಕ ಕಮೆಂಟೆಡ್ ಕರಿದು ದಾಯ ಪಂಡರು ಇಂದು ಬೊಕ ಪಂಡ್ರ ಬಲ್ಲೆ ನಿಕುಲು ಅದಕ್ಕೋಸ್ಕರ ಪನ್ನಿ ಅಂಚನ ಪಪ್ಪ ಇನಿ ತೀರ್ದು 1 ವರ್ಷ ಎನ್ನಿಕ್ ಅಂಚ ಅದಿನಿ ದಾಲಜ್ಜಿ 1 ವರ್ಷದ ಒಂಜಿ ಪುಣ್ಯಸ್ಮರಣೆ ಇತ್ತಂಡು ಇಲ್ಲಾಡು ಮಲ್ಪೊಡತಿ ಬಲಸ್ತಿ ಇಪ್ಪಿನ ಒಂಜಿ ಕ್ರಮ ಅಂಚ ದಾದನ್ನಗ ಬ್ಯಾಡ್ ಲಕ್ ಎಂಕ್ ದಾಲ ಮಲ್ಪರೆ ಆಯ್ಜಿ ಇಜಿನ ಕಾಂಡೆ ಬೇಗ ಪೋಪಿನ ಒಂಜಿ ಪ್ಲ್ಯಾನ್ ಇತ್ತಂಡು ಅಟ್ಟಿಲ್ ಪ್ರ ಮಲ್ಪೊಡು ಪಂದ್ ಅಂಡ್ ಎಂಕ್ ಆಯ್ಜಿ ಬ್ಯಾಡ್ ಲಕ್ ಎನ್ನ ಅಂಚ ಎನ್ನ ಮಾಮಿ ಬೊಕ ಅವಲಿನಿ ಅಟಿಲ್ದಕ್ಕೆಲ್ಲ ಸಾರು ಮಲ್ಪೇರು ಬಂಡೇರು ಪೂರ ಅಂಚ ನಾನು ಬೊಕ ದಾಯ ಬೇಗ ಪೋಪಿನಿ ದಯ ಪನ್ನಗ ಬಲಸುನ ಪ್ರ ಮಲ್ಪುನಗ ಶುದ್ಧಾಚಾರಡೆ ಮಲ್ಪೊಡು ನಮ್ಮ ಅದಕ್ಕೋಸ್ಕರ ಅಂಚೆ ಏನು ಬೊಕ ಮೀರು ಬತ್ತಿ ಬೊಕ ಮೆರ್ನೊಟ್ಟಿಗೆ ಬೊಕ ಬತ್ತೆ ಅಂಚೆ ಎಂಕುಲು ಆನ್ ದ ವೇ ಪೋಂದಿಲ್ಲ ಉಡುಪಿಗೆ ಎಂಕುಲು ಇಲ್ಲ ಬತ್ತದ ರೀಚಾಯ ಎಂಕುಲು ಬರ್ನಗ ಪೂರ ಕುಲ್ಲ ಒನಸ್ ಮಲ್ತದ ಪೂರ ಪೋದಿತ್ತೇರು ಅಂಚ ಎಂಕುಲು ಲಾಸ್ಟ್ ಎಂಕುಲೆಗ್ ಎಂಕಲ್ ನಿಲ್ಲಡ್ದು ಇಡೆವರೆಗೆ 1-1.5 ಗಂಟೆ ಬೋರ್ಡ್ ಆಪುಂಡು ಅಂಚ ಅದು ಬರ್ನಾಗ ಸುಮಾರು ತಡನೆ ಆದ ಪೋಂಡು ಧ್ರುವಿ ಅಂತ ನಾಯ್ದೊಟ್ಟು ಗೊಬ್ಬೊಂದಿಲ್ಲ ಒನಸ್ ಪೂರ ಆದ್ ಅಂಚ ಪಿದೇಡು ಬರ್ಸಲ ಜೋರು ಬರೋಂದುಂಡು ಅಮ್ಮ ಒಂದೊಂದಿತ್ತೇರು ಬರ್ಸನ ಇಜ್ಜಿಂದು ಆಂಡ ಎಂಕುಲು ಬತ್ತದು ಎಂಕಲ್ನೊಟ್ಟಿಗೆ ಬರ್ಸನೆಲ್ಲ ತಂದು ಬತ್ತಿಲ್ಲ ಕಾತುನಿನಿ ಅಂಚ ಅಂತೆ ಕ್ಲೈಮೇಟ್ ಮಸ್ತ್ ತಂಪುಂಡು ಇಜ್ಜಿಂಡ ಮೂಲು ಬೆಚ್ಚ ಜಾಸ್ತಿ ನಮಕ್ ಸಿಟಿ ಸೈಡ್ ಅಂಚೆ ಇಲ್ಲಡು ವನಸ ಆದಂತೆ ಕುಲ್ದು ಬೊಕ ಎಂಕುಲು ಬೊಕ ಪಿದಾಡಿಯ ನಮ್ಮ ಇಲ್ಲಗ್ ಬರ್ಸ ಅಂತೂ ಸರಾಗ ದರ್ತದ ಬರನುಂಡು ತೆಡಿಲ್ ಬರ್ಸ ಜೋರುಂಡು ಹೈವೇಡ್ ದಾದ ಪನ್ನಗ ಒಂಜಿ ಬಾರಿ ಮಲ್ಲ ರಿಸ್ಕ್ ನಮಕ್ ಕೆಲವು ಕಡೆ ಸ್ಟ್ರೀಟ್ ಲೈಟ್ ಉಂಡು ಕೆಲವು ಕಡೆ ಸ್ಟ್ರೀಟ್ ಲೈಟ್ ಇಜ್ಜಿ ಅದಾಗ ನಮ್ಮ 2 ವೀಲರ್ದಾಗ್ಲೆಗ್ ಗಾಡಿ ಇಡು ಪೋರೆಗ್ ಒಂಜಿ ಬಾರಿ ಮಲ್ಲ ರಿಸ್ಕ್ ಬಂದು ಆಪುಂಡು ಇಂಚ ಟರ್ನ್ ಪೂರ ಉಪ್ಪುನಲ್ಪ ಒಂಜೊಂಜಿ ಸ್ಟ್ರೀಟ್ ಲೈಟ್ ಪಾಡಿ ಎರಡು ಎಡ್ಡೆ ಉಪ್ಪುಂಡು ದಾಯಿ ಬನ್ನ ಕೆಲವು ಕಡೆ ಸ್ಟ್ರೀಟ್ ಲೈಟ್ ಇಜ್ಜಿ ಟರ್ನ್ ಮಲ್ತೊಂದು ಪೋಪಿನಗಲೆಗ್ ಎದುರುಡು ಮಲ್ಲ ಗಾಡಿದಾಗ್ಲೆಗ್ ದಾಲ ತೋಜುಜಿ ಈಗ ಬರ್ಸ ಪೂರ ಬರ್ನಗ ಅಂಚ 2 ವೀಲರ್ದಾಗ್ಲೆ ಪೂರ ಕೆಲವು ಆಕ್ಸಿಡೆಂಟ್ ಪೂರ ಈ ಮರಿಯಲಡ ಅಂಚಾದ್ ಜಾಸ್ತಿ ಆಪಿನಿಂದ ತೋಜುಂಡು ಜಾತ್ರೆ ಬ್ರಹ್ಮಕಲಶ ಬಂದಾಂಡ ಏತ್ ಲೈಟ್ ಒಲ್ತು ದೊಡ್ಡಗ್ಲ ಪಾಡ್ವೆರ ಆಂಡ ಮರಿಯಲಗ್ ಇಂಚಿನ ಒಂಜಿ ಸ್ಟ್ರೀಟ್ ಲೈಟ್ ದಾಂತಿನಲ್ಪ ಪೂರ ಲೈಟ್ ಪೂರ ಪಾಡಿ ಎರಡ ಎಡ್ಡೆ ಬಂದು ಎನ್ನುಂಡು ಎಂಕ್ ಅಂಚ ಒಂದು ಮಾತ ನಮ್ಮ ಗೌರ್ಮೆಂಟ್ಗ್ ದಾಯಗ್ ಎಚ್ಚರ ಆತುಜಿ ಅದು ನನ್ನ ಪಾಡುವೆರ ದಾದಂದು ಗೊತ್ತುಜ್ಜಿ ಆಂಡ ಎಂಕುಲು ಈ ವಿಷಯನಿ ಎನ್ನುನು ದಾಯಗ್ ಕೆಲವು ಕಡೆ ಸ್ಟ್ರೀಟ್ ಲೈಟ್ ಇಜ್ಜಿ ಬಂದು ಅಂಚ ಬರ್ಸಲ ಜೋರು ಬರ್ಪುಂಡು ತೆಡಿಲ ಮಿಂಚು ಎಂಕುಲ್ಲ ಬೊಕ ಒಂಜಿ ಮೇಟ್ ಪೋಂದುಲ್ಲ ಜೋಕುಲ್ಲ ಪಾತೇರ್ದು ಅಡೇಗೆ ಜೆತ್ತೇರು 2 ಜನಕ್ಲ ನಿದ್ರೆ ಎಂಗುಲ್ ಬೊಕ ಇಲ್ಲ ಬತ್ತದ ಬೊಕ ಬರ್ನಗನಿ 12 ಗಂಟೆ ಆಂಡ್ ಬೊಕ ಚೋಚ ಅಂಚೆ ಬೊಕ ವ್ಲಾಗ್ ಇನ್ನಿತ ಕಿಂಜ ವಿಡಿಯೋ ನಿಗಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆವಿ ಅಂಚೆ ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರ್ಪೆ ಆದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.